Kumbra kitchen special line anchinaji episode maltondal SHEEKH KABAB ant welcome back to Mr.Kumbra vlogs nigle maathergla swagata guys encha pura marinate maltu ain malpuna onji reeti nigle tupave tuontu pole ee vlog nu next ge an chicken angadi bopuna kalparda patombattu illal pura encha pura marinate malpuna ain pura nigle tupa ondole tule vlog nu support namle air pura pasatta tu ondolare maatherla subscribe maple bell icon anchane like share okay. ನಮ್ಮ ದೆತ್ತೋನಾಗ ಬೋನ್ಲೆಸ್ ಚಿಕನ್ ದೆತ್ತ ನೋಡು ಬೋನ್ ಪೆರವಲ್ಲಿ ಇನ್ನು ಗ್ರೈಂಡ್ ಆಯ್ರಂಡು ಈ ಚಿಕನ್ ಪೂರ ಸೊ ಬೋನ್ಲೆಸ್ ಚಿಕನ್ ದೆತ್ತೋನೆ ವಿದೌಟ್ ಸ್ಕಿನ್ ತೂಲಿ ಎಲ್ಲೆಲ್ಲ ಪೀಸ್ ಮಾಲ್ತು ಪಾರ್ದೇನೆ ಇಂಚೆ ಸಪ್ರೇಟ್ ತೂವನೆ ತೂದು ದಾಯಂಡ ಎಲು ಪೂರ ತಿಕ್ಕೆರಲ್ಲಿ ಗ್ರೈಂಡ್ ಆಯ್ರಂಡು ಸಂಚಾನಾಗ ಎಲ್ಲೆಲ್ಲಿ ಪೀಸ್ ಮಾಲ್ತು ಅಲ್ಲಿ ಮಿಕ್ಸಿಗೆ ಸುಲಭ ಹಾಪ್ಲೇಕ ಇನ್ನು ಮಿಕ್ಸಿಡ್ ಪಾರ್ದು ಚೂರು ಗ್ರೈಂಡ್ ಮಾಡ್ತು ಮ್ಯಾರಿನೇಟ್ ಮಾಡಿ ನಾನು ಪೂರ ಮ್ಯಾರಿನೇಟ್ ಮಾಡ್ಬೇಕು ಮ್ಯಾರಿನೇಟ್ ಮಾಡ್ದು 1 hour ಕ್ಲಿಯರ್ ಉಂಟು ಮಿಕ್ಸಿಡ್ ಕಡೆಪ್ಪನ ರೆಸ್ಟೋರೆಂಟ್ ಟೈಪ್ ದ ಸೀಕ್ ಕಬಾಬ್ ಮಾಲ್ಪೋಡು ಇತ್ತನಂಡ ಅವೇ ಮೈನಾತ್ ಏನ ಕಡೆ ಮಾಲ್ತನ ಚಿಕನ್ ನೆತ್ತ ಎಲು ಪೂರ ಕ್ಲಿಯರ್ ಅದು ಪೋಡು ಗೈಸ್ ಎಲು ಪೂರ ಪೋಡು ನೀರ್ಲ ಪೋಡು ಒಂದು ಖಾಲಿ ಬೋನ್ ಒಂದು ಮಾತ್ರ ಮಾಂಸ ಮಾತ್ರ ತಿಕ್ಕೊಂಡು ನಮಕ್ ಬೋನ್ ಪೂರ ರಿಜೆಕ್ಟ್ ಮಾಲ್ಪೋಡು ಸೊ ನೆನ್ನಿತ್ತೆ ನಮ್ಮ ಮ್ಯಾರಿನೇಟ್ ಮಾಲ್ಪೋಡು ಆಪುಣು ನೆನ್ನ ಚೂರು ಗ್ರೈಂಡ್ ಮಾಲ್ಪಡಾಪು ನಮಗೆ ತೀರ ಒಂಥರ ಒಂದು ಅವು ಬಟ್ ಈಗ ಡಿಫರೆಂಟ್ ಆದ ಕಬಾಬ್ ಮಾಲ್ತಾನೆ ಈ ಜನ ನಮ್ಮ ನೆನ್ನೆ ಮಾಲ್ಪುಣ ಮಾತೆಲ್ಲ ಮಾಲ್ಪುಣ ನಾರ್ಮಲ್ ಕಬಾಬ್ ಸೊ ವೆರೈಟಿ ಏನು ಜನ ಕಬಾಬ್ ನಾವೇ ತಿಳ್ತೇವಲ್ಲ ವಿರಾಡು ಅದನ್ನೇನು ಮಿಕ್ಸಿಗೆ ಪಾಡೋಂಕ 2 ಸಲ ಪಾಡಾಪುಂಡು ಸೊ ನೆಕ್ ಪಾಡ್ನಂಚಿನ ಐಟಮ್ ಮೂಲುಂಡು ಪ್ಲೇಟೆಡ್ ತೂವಲಿ ನಿಗ್ಲಿಗೆ ಫಸ್ಟಿಗೆ ನಮ್ಮ ಈ ನೀರುಳ್ಳಿನ ಪಾಡೋಂಕ ಒಂದು ನೀರುಳ್ಳಿ ಏನು ಸ್ಲೈಸ್ ಮಾಲ್ತದು ನೀರು ತೆತ್ತು ಬಿಡ್ತಾನ ಸೊ ನೀರುಳ್ಳಿ ಸ್ಲೈಸ್ ಮಾಲ್ತು ನೀರು ನೀರು ತೆತ್ತು ಡ್ರೈನೇ ಪುಂಟುದು ನೆಕ್ ಪಾಡ್ನಾಂಡು ಐದು ಬುಕ್ಕ ಕಾಯಿ ಮುಂಚಿ ಪಾಡ್ಗ ಐದು ಬುಕ್ಕ ಬೆಳ್ಳುಳ್ಳಿ ಶುಂಠಿ ಆಜಿ ಬೆಳ್ಳುಳ್ಳಿ ಉಂಡು ಬುಕ್ಕೊಂಜಿ ಒಂಜಿ ತುಂಡು ಶುಂಠಿ ಉಂಡು ಒಂಜಿ ಲಿಂಬೆ ಪುಂಟು ನಾನು ಆತ ಲಿಂಬೆ ಪಾಡಿಯೆ ಐದು ಬುಕ್ಕ ಚೂರು ಪುದೀನ ಪಾಡ್ಗ ಪುದೀನ ಪಾಡ್ದು ಕೊತ್ತಂಬರಿ ಸೊಪ್ಪು ನೀತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡು ಇದಕ್ಕೆ ಪೊಡಿ ಪಾಡು ಕೆಲವು ಪೊಡಿ ಪಾಡ್ರು ಉಂಡು 1 ಚಮಚ ಕೊತ್ತಂಬರಿ ಜೀರಿಗೆ ಮಿಕ್ಸ್ ಪೊಡಿ ಒಂದು ಅರ್ಧ ಚಮಚ ಮಂಜಲ್ ದೊಡಿ 1 ಚಮಚ ಗರಂ ಮಸಾಲ ಪೊಡಿ ಬುಕ್ಕ 1 ಚಮಚ ಮುಂಚಿದ ಪೊಡಿ ಬುಕ್ಕೊಂಜಿ ಒಂಚೂರು ಕಸ್ತೂರಿ ಮೇಥಿ ಪಾದೊಂಡ್ಲೆ ಚೂರು ಜಾಸ್ತಿ ಉಪ್ಪು ಏನು 2 ಸ್ಪೂನ್ ಪಾಡೋಲ್ಲ ಗೈಸ್ ಒಂಚೂರು ಇಪ್ಪಡಿ ಇತ್ತೇನೆ ಉಪ್ಪು ಒಂದು ಅವಡು ಚೂರು ನೀರು ಪಾಡೋಂಗ ನೀರು ಪಾಡದೆ ಚೂರುಗಾಯಿನ ಅನ್ಬುಗ ಜಾಸ್ತಿ ಪಾಡೋರ್ಚಿ ಚೆನ್ನಾಗಿರ್ತಕ್ಕ ಮಿಕ್ಸಿ ಮಾಲ್ತು ಒಂಜಿ ಅಂದಾಜಿ ಬರ್ತದೆ ಕೋರಿ ಮಾತ್ರ 1 kg ಅಂದಾಜಿ ಇತ್ತು ಇವರು ತೂವಲ್ನೆ ಮಿಕ್ಸಿ ಚೂರು ಚೂರು ನೀರು ಪಾಡೋಲ್ನೆ ನೀರು ಪಾಡಿನ ಒಂಚೂರು ಫ್ರಿಜ್ ಮಿಕ್ಸಿ ಚೂರು ಗಟ್ಟಿತ್ತು ಜಾರೆ ತೂವಲ್ನೆ ಬ್ಲೇಡ್ ಪೂರ ಈ ತಿಕ್ನೆಸ್ ಬರ ನೆನ್ನ 1-1.5 ಗಂಟೆ ನಮ್ಮ ಫ್ರೀಜರ್ ಇಡ್ತು ಫ್ರಿಜ್ ಹಿಡ್ದು 1-1.5 ಗಂಟೆ ಫ್ರಿಜ್ ಹಿಡ್ದು 1.5 ಗಂಟೆ ಆಯ್ತು ನಿಗ್ಲೆ ಬುಕ್ಕೆ ಅಂದಿಕ್ವೆ ಓಕೆ ಇದ್ರ ಒಂಚೂರು ಜವರಡ್ಡು ಅಂಪ್ಲೆ ಬುಕ್ಕ ಜಿಂಜಿ ಅಂದ್ರೆ ನಾನು ನಮಗೆ ಪಿದಾಯಿರ್ದು ಸ್ಟಿಕ್ ಎತ್ತೋಣ ನೆಕ್ ಭಯಂಕರ ಎಕ್ಸ್ಪೆನ್ಸಿವ್ ನಮ್ಮ ತಲಕ್ಕೆಡೆ ಕಟ್ ಮಾಲ್ತದ ಸ್ಟಿಕ್ ಮಾಲ್ತೊಂದಿಲ್ಲ ಮಟ್ಟಿಗೆ ಈತ ಸ್ಟಿಕ್ ರೆಡಿ ಆತ ನಿತ್ತೆ ನೆನ್ನಿತ್ತೆ ರೌಂಡ್ ಮಾಲ್ತು ಒಂಚೂರು ಫಿನಿಶಿಂಗ್ ಕೊರಡು ಅದಪ್ಪು ಒಂದೊಂಚೂರು ಶೇಪ್ ಕಾಣೋಡು ರೌಂಡು ಬರ್ಸ ಬರೋದು ಬಿದೈತೆ ಬೈಯೋಟ ಬರ್ಸೋದು ನಾವು ಬೋಲ್ಪುರ್ದೆ ಸೂರಿನಿ ಬರ್ಸ ಅಪ್ಪು ಕೊಟ್ಟ ಒಂಚೂರು ರೌಂಡ್ ಶೇಪ್ ಕಾಣೋಡು ಸ್ಟಿಕ್ ಲೆಕ್ಕ ಅನ್ಬೋದು ನಮ್ಮ ಮುಗಲು ಬೇರೆ ಹಾಂ ಬಟಾಟೆ ಹಾಂ ನಮ್ಮ ಜಾತ್ರೆ ಇಡೋರ ಬಟಾಟೆ ಸ್ಪ್ರಿಂಗ್ ಗೋರ್ಪೇರದ ಅವು ಸ್ಟಿಕ್ ಇತ್ತು ನಮ್ಮ ಸಾಕು ಎತ್ತಿದ್ಯಾರ ಜಾತ್ರೆ ತಿಂದು ನಾವು ತಗೊಂಡ ಹಾಂ ಜೋಕ್ಲೆ ಗೊಬ್ಬರ ಕಣ್ಣೂರ ಗೊತ್ತಿರು ಒಂಜಿ ಸೈಡ್ ದೂಂಚಿ ಇಪ್ಪಡಮ್ಮ పొడి దూంచి ఇప్పాడు పోతారా అప్పుంటుంది అది బగ్గుతూ ఉందిలారు ఆమె కెమెరాను బతుకుతూ ఉంది గైస్ ಅಯ್ಯೋ ಎಂಕ್ಲೆ ಬರ್ಸ ಅದು ಇಲ್ಲದು ಲೈ ಬಿಡುದೈತೆ ಇದೈತೆ ಇರಲ್ಲಿ ಹಾಕ್ಕೊಂಡು ಲೈಟ್ ಮೂಲಂಚೂರು ಎತ್ತೆ ತೋಜೋದು ಮಂಚ
ಅವತ್ತು ಜರ ಪೈಟೆ ಪೆರ್ಸೋದಿಲ್ಲ ಸೊ ಇನ್ನು ಸ್ಪೆಷಲ್ ಆಯ್ನ ಅಂಚಿನಂಜಿ ನಮಕ್ ಕಬಾಬು ತೀಯರ್ ತಿಕ್ಕು ಈಜೀಜಿ ಮಾಡ್ತೀವಿ ಅವು ಜೂರು ಸೋಕ ನೈಸ್ ಹೊರಡ ಮುಂದೆ ಇಂಚ ಸೋಕು ಬರೋದು ಪುಷ್ಕ ಹೊಡೆದು ಏಸು ಕಾಣದಿಲ್ಲ ನೈಸ್ ಹೊರಡು ಕೂಚೋರು ಚಪ್ಪ ಕೂಚೋರ ಮುಂದೆ ಕೂಚಿಲ್ಲ ಕಾಲು ಕೂಚಿಲ್ಲ ಒಂಜಿ ಸೈಡ್ ಒಂಚೂರು ದೂಂಚಿಪ್ಪ ಪೆನ್ಸಿಲ್ ಮನೆ ಲೆಕ್ಕ ಮಾಡ್ತೀನಿ ನಿಖಿಲ್ ನೆಕ್ಸ್ಟ್ ಮಾಲ್ಪುನ ಅವೇ ಜಾತ್ರೆ ದಿಕ್ಕುನ ಏನು ಪದವಾಗಿ ಮಿಸ್ ಮಾಡ್ಬೋದು ಅವು ಒಂಜಿ ಪ್ಯಾಕೆಟ್ಗೆ 80 ರೂಪಾಯಿ ಉಂಡು ಒಂಜಿ ಪ್ಯಾಕೆಟ್ ಐದು 50 ಸ್ಟಿಕ್ ಬರ್ಕೊಂಡು ಕಾತಾಲ ಗೋಡ್ಸಿ ಇಂಚ ಮಾಡಿದೆ ನೈಸ್ ಒಂಚೂರು ಒಂದು ಸೈಡ್ ದೂಂಚು ಅಂತ ನೆಮ್ಮಂಚ ಗೊತ್ತಾನ ಪೂರ ಸ್ಟಿಕ್ ಮಾಲ್ತ ಎಂಕ್ಲು ರೆಡಿ ಮಾಡ್ಕೊಡ್ತಾರೆ ಓಕೆ ಕೊಂಚ ನಮ್ಮಲ್ಲ ಅಂತಲೇ ಐದು ಸ್ಟಿಕ್ ರೆಡಿ ಆಡಿತ್ತೆ ಅಜೇಲಿ ಸ್ಟಿಕ್ ಉಂಡು ಎಲ್ಲ ಸ್ಟಿಕ್ ಉಂಡು ಸೊ ಇತ್ತೆ ನಾನು ರೆಡಿ ಮಾಡ್ದ ಇಷ್ಟು ಪ್ರಿಪರೇಷನ್ಗೆ ದಾದಾಪುರ ಆವಡೊಂದು ಪನ್ಪೆ ಇವ್ರು ಕೊಡ್ತಾಯಿಲ್ಲ ವೀಡಿಯೋ ಅನ್ಪೆ ಓಕೆ ಇತ್ತೆ ನಮ್ಮ ನೀನು ಫ್ರಿಜ್ ಏನು 1 ಗಂಟೆ ಫ್ರಿಜ್ ಇರುತ್ತೆ ಸೊ ಇತ್ತೆ ನಮ್ಮ ಸ್ಟಿಕ್ಕಿಗೆ ತಿಕ್ಕೋಡು ಸ್ಟಿಕ್ ಬಂಡ ಎಂಚನ್ ತುಪ್ಪ ನಿಗ್ಲಿಗೆ ಎಂಕ್ಲೆ ಕಡೆ ಮಾಲ್ತನ 4 ಸ್ಟಿಕ್ ಉಂಡು 4 ಸ್ಟಿಕ್ ಉಂಡು ಈ ಸ್ಟಿಕ್ ಪಾಡ್ದು ತವಾಡ್ ರೋಸ್ಟ್ ಮಾಡ್ಬೇರು ಒಂದು ರೋಲ್ ಮಾಡಿ ದೀತ ಮುಂಚೆ ನಾನು ನಮ್ಮ ತವಾಡು ಬಿಡೋದಿಲ್ಲ 1 2 3 4 5 ಸ್ಟಿಕ್ಕನ್ನು ಬಿಡಿ ಗೈಸ್ ಬೆಚ್ಚವಾಡು ಬೆಚ್ಚವಿಕ್ಕ ಪ್ರತಿಯೊಂದು 5 ಮಿನಿಟ್ ಬರ ಅಂಚಿ ರೋಲ್ ಮಾಡ್ಕೊಂಡು ಪ್ಲೇ 4 ಮಿನಿಟ್ ಅಂಡು ಅಪ್ಪ ಇಂಚ ತಿರ್ಗಾದ ಬಾರ್ಲಿ ಜಸ್ಟ್ ಸ್ಟಿಕ್ಕನ್ನು ಈ ಕಲರ್ ಬರ್ಕೊಂಡು ಗೈಸ್ ತವಾಡ ಅನ್ನಾಗ ಇಂಚ ತಿರ್ಗಾದ ಪಾಡೊಂದು ಪ್ಲೇ ಈ ಸೈಡ್ ಎತ್ತರ ಇತ್ತಾನೆ ಚೂರು ಹಂಚಿ ಜಾರವನ್ನ ಎತ್ತರ ತಗ್ಗಿತ್ತಾನ ಬೇಯ್ಪು ಜಾಜಾಗಿ ನಾಡೆಗೆ ಇಂಚಿ ರೋಲ್ ಮಾಡ್ದೊಂದು ಪ್ಲೇ ಕೆಲವು ಒಂಜಿ ಸೈಡ್ ಬೇಯ್ನವು ಕುತ್ತಾಪುರ ಅಡ್ಡ ನೀಟಾಪುರ ರೋಲ್ ಮಾಡಬೇಕು ಚೂರು ಮೀಡಿಯಮ್ದಿಲ್ಲ ಅವೆ ಸ್ಲೋ ಚೂರು ಸ್ಲೋ ಪಾಡು ಅಪ್ಪೂಟ ಅಲ್ಪ ಆಗಲೇ ಹಾಯ್ ಮಾಡ್ಲಪ್ಪು ನಿಗ್ಲೆಗೆ ಏನಿತ್ತೆ ಈತ ನನ್ನ ಮಾಲ್ತು ತುಪ್ಪ ನಾನು ನಿಗ್ಲೆಗೆ ಜಸ್ಟ್ ಪ್ರೆಸೆಂಟೇಷನ್ಗೆ ಈತೇನು ಮಾಲ್ತೊಂದುಲ್ಲೆ ಎಂಚ ಅಂದ್ರೆ ರುಚಿ ತುದು ನಿಗ್ಲೆಗೆ ಪನೋಲಿ ಓಕೆ ನಮ್ಮ ಕೈಟಿತ್ತೆ ರೆಡಿ ಆತುಂಡು 4 ಸ್ಟಿಕ್ ಉಂಡು ಸೊ ನಮ್ಮ ಸೀಕ್ ಕಬಾಬ್ ರೆಡಿ ಆಂಡು ನನ್ನಿತ್ತೆ ನಿಗ್ಲೆ ಪ್ರೆಸೆಂಟೇಷನ್ ಮಾಡಿ ಬೆಂಚ ಅದು ಸೊ ಒಂದು ಸ್ಟಿಕ್ ಎಪ್ಪುಂಡು ಸೊ ಐನ್ ಬುಕ್ ನಮಕ್ ದೆತ್ತುನೊಲಿ ಬೋರ್ಡ್ ನಂಡ ಇಂಚ ಮಾಲ್ತು ಇಂಚ ಜಾರ ಒಂದು ಫುಲ್ ಬರ್ಕೊಂಡು ಇಂಚ ದೀದು ನಾನು ಇಂಚ ದೀದು ಓಕೆ ನಿಮಗೆ ಇಂಚೆಲ್ಲ ಅನ್ಪೋಲಿ ಇಂಚೆಲ್ಲ ಮಾಲ್ಪೋಲಿ ತಂಬಿನಲ್ಗೋಸ್ಕರ ನಾನು ಕಟ್ ಮಾಲ್ತು ನಿಮಗೆ ಪ್ರೆಸೆಂಟೇಷನ್ ಮಾಡ್ಬೇಕು ಓಕೆ ಅದು ಫೋಟೋದೇ ಇಲ್ಲ ಓಕೆ ಗೈಸ್ ಒಂದಿತ್ತೆ ತಂಬಿನ ಪ್ರೆಸೆಂಟೇಷನ್ಗೋಸ್ಕರ ನಾನು ಕಟ್ ಮಾಡ್ದೆ ಓಕೆ ಇಂಚನೈತೆ ಪ್ರೆಸೆಂಟ್ ಬುಕ್ಕ ಫುಲ್ ಸ್ಟಿಕ್ಲ ತಿನ್ನೋಲಿ ಸೀಕ್ ಕಬಾಬ್ದ ರುಚಿ ತುಕ ನಮ್ಮ ಈ ನಾರ್ಮಲ್ ಕಬಾಬ್ ಬತ್ತಾವ ಮಾಲ್ಪನು ಒಂಚೂರು ವೆರೈಟಿ ಬೇತೆ ಗ್ರೈಂಡ್ ಮಾಲ್ತ ಅಂಚ ಪೂರ ತುಕ ರುಚಿ ತುಕ ಇನ್ನು ಇಂಚೊಂಡು ಆಯ್ತಾ ಟೊಮೆಟೊ ಸಾಸ್ ಜೊತೆ ವರ್ಷ ಹೋಗ್ಕೊಂಡು ಗೈಸ್ ಅಡ್ಡೆ ಅದನ್ನು ಭಾರಿ ನೀಟ್ ಆದ್ರೆ ನಾನು ಎಂಗ್ಲ ಎಂತ ಇದ್ದಾನೆ ಇಂಚು ಈತ ಇಂಚ ಮಾಲ್ಪೇರ ಆಪುಣ ಐನು ಪೂರ ಸ್ಟಿಕ್ ಪೂರ 10 ಒಂಚೂರು ಪೂರ ಬಂಗಾಂಡು ಆಂಡ ಎಡ್ಡೆಡೆ ಭಾರಿ ಶೋ ಕಡೆ ಫಿನಿಶಿಂಗ್ ತಿಕ್ಕುದುಂಡು ಸೊ ಟ್ರೈ ಮಾಡ್ಬೋದು ನಮ್ಮ ಮಕ್ಕಳು ಇಲ್ಲಲ್ಲ ನಿಗ್ಲೆಲ್ಲ ನಾರ್ಮಲ್ ಮಾಲ್ಪೋಲಿ ಅಂತ ಈ ವಿಡಿಯೋ ಮಾಡ್ತೀನಿ ಫುಡ್ ಉಂಡು ಬೆಸ್ಟ್ ಉಂಡು ಸೂಪರ್ ಉಂಡು ಎಂಚಂಡಪ್ಪ ಸೀಕ್ ಕಬಾಬ್ ಸಿಫಾರ ಸಾಸು ಪೂರ ಮುಖ ಇಲ್ಲ ಡೈಜಾ ಸೂಪರ್ ಅದ ಎಡನಮ್ಮ ಹೋಗುಂಡಾ ಎಸ್ ಈತಾದಿತ್ತನ ನಿತ್ತಂಜಿ ಡಿಫರೆಂಟ್ ಆದಿತ್ತನಂಚಿನ ಸೀಕ್ ಕಬಾಬ್ದ ರೆಸಿಪಿ ಎಡ್ಡೆ ಹೈಫೈ ಹೋಟೆಲ್ ನಿಗ್ಲು ತಿಗೋದಿಪ್ಪು ನಿಗ್ಲು ಫಸ್ಟ್ ಟೈಮ್ ತೂದುಪ್ಪಾರು ಬಾಯಿಗೆ ಫಸ್ಟ್ ಟೈಮ್ ತೂದುಪ್ಪಾರು ಎಂಚಿನ ಒಂಜಿ ಒಂದು ಐಟಮ್ ಅಂಚೆ ಡಿಫರೆಂಟ್ ಎಂಚಿನ ಫುಡ್ಡುಗು ಕುಂಬ್ರಾ ಕಿಚನ್ ವ್ಲಾಗ್ ನಿಗ್ಲೆ ಪೂರ ವೆಲ್ಕಮ್ ಈ ವ್ಲಾಗ್ನ ಈಡೆ ಎಂಡ್ ಬಂದೋಲೆ ನೆಕ್ಸ್ಟ್ ವ್ಲಾಗ್ ಟಾಟಾ ಬೈ ಬಾಯ್